Welcome back to mister Kumbra vlogs. 31 ತಾರೀಕು ಇನಿ ಸಂಡೇ. ಸೊ ಗೈಸ್, ಇನಿ ಯಾನ್ ಮಾರ್ನಿಂಗ್ ಅರ್ಲಿ ಮಾರ್ನಿಂಗ್ ಬತ್ತದು ಮುಲ್ಪ ಶೂಟ್ ಮಾಲ್ತೊಂದುಲ್ಲೆ. ಮುಲ್ಪ ಶೂಟ್ ಆದ್ ಕುಡ್ಲಾಗ್ ಪೋಪ. ಕುಡ್ಲಾರ್ದು ಶಶಿನಗ್ಲುಲ್ಲೇರು, ಯಾನುಲ್ಲೆ, ಎಲ್ಲಿ ಫೋಟೋ ದೆಪ್ಪೇನಿ. ಸೊ ಅಂಚ ಇತ್ತೆ ಮಾರ್ನಿಂಗ್ ಪವನ್ ಬ್ರೋಲ ಅಭಿಲ ಉಲ್ಲೇರು. ಗುಡ್ ಮಾರ್ನಿಂಗ್ ಪಲ್ಲೆ ಅಭಿ. ಅಭಿ ಬೊಕ ಎಂಚಂಡಿ ಇನಿ? ಇನಿ ಫುಲ್ ಲಾಗಡ್ ಜಾಲಿ ಜಾಲಿ ಜಾಲಿ. ಇನಿ ಫುಲ್ ಎಂಟರ್ಟೈನ್ಮೆಂಟ್ ಆದು ಪುನಃ ಗೈಸ್. ಇನಿ ಫುಲ್ ಲಾಗಡ್ ರೈಸ್ ಆಡು ಮಗ್ಲೆ ಪೂರ. ಪವನ್ ಬ್ರೋ, ಎಂಚಾಪು ನೀನಿ ಇಂಥ ದಿನ? ಮದ್ಮೆ ಮದ್ಮೆ ಇರು ಮದ್ಮೆ ಜಿಗ್ಗಾತಿರ ಔಟ್ಫಿಟ್ ಪಾರ್ದು ಮಾರ್ನಿಂಗ್ ವೈಬ್ ಉಲ್ಲೇರು. ಕೆಲವು ಶೂಟ್ ಪೂರ ದೆತ್ತೆ ಎಂಕ್ಲು. ಸೊ ನಮ್ಮ ಮುಲ್ಪ ದೆಪ್ಪಿದಾಡ್ಕದ. ಎಸ್ ಅಭಿ, ಅಭಿನ ಔಟ್ಫಿಟ್ ಇದ್ದಿಲ್ಲ ಗೈಸ್, ಫುಲ್ ಸೆಟ್ ಆದ. ಎಸ್, ಅಭಿನಗ್ಲ ಇಲ್ಲು ಪೂರ ಜಿಗ್ ಜಿಗ್ಗ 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 ಆತಂಡೆ. ಕಾರ್ ರೆಡಿ ಆತನೆ ನೀವು ಪಿದಾಡ್ರ. ಇಂದೇ ಕಾರ್ಡ್ ಟಾಟಾ ಪಂಚ್ಡ್ ಅವೇ ಮುಲ್ಪರ್ತಿತ್ತೆ. ಕುಡ್ಲಾಗ ಎನ್ನ ಕಾರ್ಡ್ ನವ್ಯನಗಲ್ ಬರೊಂದುಲ್ಲೇರು. ಸಂಪತ್ ಡ್ರೈವಿಂಗ್ ಮಾಡ್ತಂಚೆ ನವ್ಯನ ಸಂಪತ್ತಲ್ಲ ಎತ್ತೇರು ಮದ್ಮೆಗೆ. ಸೊ ಅಂಚ ಇರ್ತದೆ, ನವ್ಯನಗಲ ಬರೊಂದುಲ್ಲೇರು. ಅಂಚೆ ಯಾನ್ ಕಾರ್ನ್ ಇಲ್ಲಲ್ದು ಯಾನ್ ಸ್ಕೂಟ್ರ್ ಬತ್ತೆ. ಮುಲ್ಪನ M R P R petrol pump scooter ದೀದು ಮುಲ್ಪರ್ತಿ ಯಾನ್ ವೀಡಿಯೋಗ್ರಾಫರ್ ವಿಪಿನ್ ಅಗ್ಲು ಅಗ್ಲೊಟ್ಟಿಗೆ ಯಾನ್ ಸೀದಾ ಪೋಂದುಲ್ಲೆ. ಇನಿ ಅವೇ ಅಗ್ಲೊಟ್ಟಿಗೆ ಪೋದು ಅಲ್ಪರ್ತು ಫಂಕ್ಷನ್ ಆದ್ರೆ ರಿಟರ್ನ್ ಬರ್ಪುಣ. ಅಂಚಿನ ಇನಿ ಒಂಜಿ ಮೂಮೆಂಟ್ ಇನಿತ್ತಂಜಿ ವೆಡ್ಡಿಂಗ್ ಮೂಮೆಂಟ್. ಎಡ್ಡೆ ಆಂಬಿಯನ್ಸ್ ಇತ್ತು ಬೊಲ್ಪುಗು ಮಾರ್ನಿಂಗ್. ಅಂಚೆ ಒಂಚೂರು ನಾಲೈನ್ ಫೋಟೋ ದೆತ್ತದು ಇತ್ತೆ ಕೂಡ ಕ್ರಮಕ್ಕೆ ಉಲೈಲೆತ್ತೇರು. Welcome back to my new vlog. ನಿಗ್ಲೆ ಪೂರ ಈ ವ್ಲಾಗ್ ಸ್ವಾಗತ ಸುಸ್ವಾಗತ. ತೂಲೆ ಲಾಸ್ಟ್ ಮುಟ್ಟ ತೂಲೆ. ಏರ್ ಪೂರ ಪೊಸತ್ತ ತೂವೊಂದುಲ್ಲೇರು ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬೇರ್ನ ಪವನ್ನ ಫ್ಯಾಮಿಲಿ ದಾಗ ಫ್ರೆಂಡ್ ಸರ್ಕಲ್ ಮಾತೆರ್ಲ ಏರ್ ಪೂರ ತೂವೊಂದುಲ್ಲೆ ಮತ್ತೆ ಸಬ್ಸ್ಕ್ರೈಬ್ ಮಲ್ತೊಂದು ಈ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದು. ನಾನು ಮುಲ್ಪ ಕೈ ಮುಗಿದು ಬಿದಾರಂಜಿನ ಕಾರ್ಯಕ್ರಮ. ಓಕೆ, ಸರಿ, ಬುಕ್ಕದಿಕ್ಕ ಆಯ್ತಾ ಮಾರೆ ತಿನ್ಪಾಟಿಗೆ ಹೇಗೆ ಮೂಜಾಟೆ ಲಕ್ಕದ ಅದು ಗೊತ್ತಾಗಿ ಬೇದಲೇನು ಪುನಿ. ಬಂದರು ಬಂದರು ಬಾ ಬಂದಾರ. ಸೀದಿರ್ತಾರೆ ಸೀದಿರ್ತಾರೆ. ತುಳಸಿಕಟ್ಟೆ. ನರ್ವಸ್ ಆದಾರ ಫುಲ್ ಬೇಕಾರೆ. ಎ ಸಿ ಗುಲ್ಲೆ ಒನ್ ಓ ಆತ ಈಗ ಪಿನ್ ಮಾಡ್ರು ಒಂದು ಇಂಚಿ ಮಾಡು, ಉಲ್ಟಾ ಮಾಡು, ಇಂಚಿ ಫ್ರೇಮ್ ಇಂಚ ಮಾಡು. ಕಿಸ್ ಕಿಸ್ ಅಲ್ಲಿ. ಮುಲ್ಪ ಅಭಿನಗ್ಲು ಬಿದಾಡಿರ. ನಾನೈತೆ ಮುಲ್ಪ ತಿರ್ತು ಎಂಗ್ಲ ಗಾಡಿ ಉಂಡು. ತಿರ್ತು ಸೀದಾ ಅಲ್ಪರ್ದು ಸೀದಾ ಪೋಪು. ನೆಟ್ಟು ಬರ್ತಾವ ಜಪ್ಪ. ನಾನೇ ರಿಸ್ಕ್ ಎಕ್ಸ್ಪೀರಿಯನ್ಸ್ ಇತ್ತು ಆವಡತಿ. ಎಂತ 10 ನಿಮಿಷ ನಿಂತ. ಅಸಲು ಮಿನಿ ಬಸ್ ಉಂಡು ಮೂಲು. ಎಂಟ್ರೆನ್ಸ್ ಬತ್ತೇರು. ಪೋಲೆ ಪೋಲೆ, ಬಾಯ್ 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 ಬಾಯ್. ವಿಪ್ಪಿನ ಕಾರ್ಡ್ ಒಂಜಿ ಇದಂಗನೆ ಸ್ಪ್ಲಾಶ್ ಅಡಿಕನು ಈ ಬಟನ. ಹೈ ಸಬಾಸ್, thank you ವಿಪ್ಪಿ. ಎಂಕ್ ಒಂಜಿ ಗಿಫ್ಟ್ ಅದು ಕೊರಿ ವಿಪ್ಪಿ, ಹೆಂಗ್ ಕೊಡ್ಕೋ. ಓಕೆ, ಎಂಕ್ಲಿತ್ತೆ ಮುಲ್ಪರ್ದು ಬಿದ್ದ ಅಭಿನಗ್ಲಿ ಫಾಸ್ಟ್ ಬೋಯರ್ ನೂದೇಟ್. ಸೊ ಇತ್ತೆ ಪೋಂದುಲ್ಲ. ವಿಪಿನ್ 800 card. So open view. S, ಏನಿತ್ತೆ ಹಾಲ್ಗೆ ಎತ್ತದು ಕೋಡೆಲ್ ಹಾಲ್, ನಮ್ಮ ಕೋಡೆಲ್ ಚರ್ಚ್ ಹಾಲ್ ಕುಲಶೇಖರ. ಸೊ ಆಡೆ ಎತ್ತಿ ಬುಕ್ಕೆ ಏನು ವೀಡಿಯೋ ಅನ್ಪೆ. ನಾನು ಮುಲ್ಪರ್ತಿ ರೆಸ್ಟ್ ಮನ್ಪೆ. ಶಶಿಯವರು ಬಂದನಲ್ಲೇ ಅವನು. ಶಶಿನ ವಂಡಿ ಅವಡೆ ಇಲ್ಲ, ಅದು ಬೇರೆ. ಅದೇ ಇದೆ ಕೋಟೆಲ್ಲಿ. ಶಶಿ, ആ ശശിನ വണ്ടി ടിയാഗോ ആരുടെയാ? എൻ്റെ വണ്ടി ഇത്ര നേരത്തെ എത്തിയ ഇതല്ല. ಅಂಚೆಂಗ್ಲಿತ್ತ ಸೀದಾ ಕೋಟೆಲ್ ಚರ್ಚ್ ಹಾಲ್ಗೆ ಬತ್ತ ಗೈಸ್. ಇತ್ತೆ ಮುಲ್ಪ ಉಲ್ಲ ಚರ್ಚ್ ಅಲ್ಪನೆ. ಸೊ ಇತ್ತೆ ಅಭಿನಗ್ಲು ಬರ್ತಿದ್ದೀರ. ಎಂಕೊಂಚೂರು ಬೇಗ ಬರ್ತಾವ ಇಪ್ಪಿನ ಬೇಗ ಇರತ್ತೆ. ಹೆಚ್ಚಿಂಚ ಹಾಲ್ಗೆ ಎತ್ತಿಯ ರೈಟ್ ಸೈಡ್ ಬರ್ತಾರ ಅಂತ ಹೋಗಿ. ಎಸ್ ಒಂದು ಸ್ಟೇಜ್ ಮಸ್ತ್ ಕ್ಯಾಮರಾಮ್ಯಾನ್ ಆಗ್ಲಿರ ಹರ್ಷಿತ್ ಭಾಯ್. ಹಾಯ್ ಅಂಜಲ್. ಹಾಯ್ ಪೊರ್ಲಾತಾರ ಮಾರೆ. ಜಪ್ಪ ಇರ್ಲೆಕ್ಕ ಬರ್ಲಾತ್ ಎಸ್ ಸ್ಟೇಜ್ ಇತ್ತಲ್ಲ ಮುಕ್ಕಲ ಜಿಗ್ಗೋನ್. ಓಕೆ, ಎಸ್ ಬ್ರೈಡ್ ಬತ್ತು ಎರ ವೈರ್ ಹಿಡನ್ ಕ್ಯಾಮರಾ ಅಂತ ಉಳ್ಳಿರು ಬ್ರೋ. ಇನ್ನ ಬದಾರ, ಇನ್ನ ಬದಾರ. I don't know Tulu. Tulu. What's your name? Sijo. Kannada Kannada ಗೊತ್ತುಂಡ? ಕನ್ನಡ ಗೊತ್ತುಂಟು. ಅದೇ ಎಂಟ್ರ ಒಂದು ಗೈಸ್. ಹಾಂ ಶಶಿ, ಹಾಯ್. ಹಾಯ್ ಹಾಯ್. ಬಾರಿ ಲೇಟ್ ಅದು ಬಂದು. ಬಾರಿ ಲೇಟ್ ಅದು ಬಂಡೆ ಎಕಡೆ ಬತ್ತೆ. ಬಟ್ ಸಸಿ ಬಿಸಿ ಯಾರು ಮದುವೆ ಬತ್ತೀರಿ. ಹಾಯ್ ಮಮ್ಮಿ. ಬೇರೆ ಇಂಥ ಬ್ರೈಟ್ ಇರಪ್ಪದಾರ. ರಕ್ಷಾ. ರಕ್ಷದ ಅಂತೂ ಫೈನಲ್ ಅದು ಕೋಟೆಲ್ ಹಾಲ್ಗೆ ಬರ್ತೀರ ಅಣ್ಣನ ಮದ್ಮೆಗೆ. ಎಂಚ ಬರ್ತಾರ, ಹೋಯ್ತು ಬರ್ತಾರ. ನೀವು ತಿರ್ತು ಗುಂಡಿತ್ತು ನಲ್ಪ ಬಣ್ಣಾಗ ಮಾತಾ ರೆಡಿ ಅದಾರೆ ಗೈಸ್. ರೈಟ್, ನಾವು ಫೋಟೋ ಶೂಟ್ ಮಾಡ್ಕೊಂಡಿಲ್ಲ. ಫುಲ್ಲು ಜನ. ಪೊಣ್ಣನ ಬರೋದು ಎತ್ತೊಂದಿದ್ದೆ ಬತ್ತೀರ ಮುರುಗು ಬಲೆ ಅಬೀರ್ನ ಓಲ್ ಓಲ್ ಬಲೆ ಮುಳು ಬಿದೆ ರಾತ ಅಂದೆ ಅಗಲೇ ರಿಕ್ವೆಸ್ಟ್ ಮಾಮೂಲ ದೆಪ್ಪಲೆ ಎಂದೆತ್ತು ಬಿಡಿ ಆತೆ. ನಾ ಒರ್ತಿನ ರಡ್ ಜನ ಕುಡ ಒರ್ತಿನ ಕುಡ ರಡ್ ಜನ ಅಗ್ಲೇ ರಿಪೀಟ್. ಎಸ್ ಮುಂದೊಂಜಿ ಬ್ಯಾಕ್ ಗ್ರೌಂಡ್ ಇಟ್ಟೆ ಮುಲ್ಪೋಯ್ ಯಾನ್ ಮುಗಲ ಪ್ರಣಾಮ್ ನಗ್ಲ ಪೂರಂಜಿ ಬಾಯ್ಸ್ ನಗ್ಲ ಒಂಜಿ ಎತ್ತು ಹುಡ್ಕ ಯಪ್ಪ ಐಟು ಪೂರ ಕುಲ್ಲೆ ಸೋಕ್ ಬರ್ಪುಣೋದು ನಾವು ಬೇ ಅಭಿನಯಪ್ಪ ಕಾಸ್ಟ್ಯೂಮ್ ಚೇಂಜ್ ಏ ದೊಡ್ಡದು ಏರ್ ಏರದ ಪೊಡಿತೇನೆ ಅಭಿ ಕಿಸೆಟ್ ದಾರು ಅವು ಲಕ್ಕದೋಗಿ. ಆ ಕಿಸೆಟ್ ಇದ್ದಂತ ಎತ್ಕೋರ್. ಓಕೆ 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 ಚೂರು ಪೊರ್ತು ಪಿದೈ ಸಿಂಗಲ್ ಸೀಸನ್ ಜವನಿಯರ್ನ ಅಡ್ಡೆ ವರ್ಷ ಆತು. ತೆಲಿಪುಲೆ ಚಿಕ್ಕಪ್ಪ, ತೆಲಿಪುಲೆ. ಪಿಲಿ ಪಿಲಿ. ಮಾತ್ರ ಲುಕ್ ಮಾತ್ರ ಡಿಫರೆಂಟ್. ನೀರು ಅಲ್ಪ ಉಂಟುಲೆ. ಮದಿಮ ರೆಡಿ ಆಯಿರು, ಮದಿಮಲ್ಲ ರೆಡಿ ಆಯಿರು. ಅಭಿ ಸೆಟ್ ಅದ ಅಭಿ ಅಂತ. ಖುಷಿ ಅಂಚ ಬೆಚ್ಚ ಬೆಚ್ಚ ಆಪುನ. ಬೆಚ್ಚ ಬೆಚ್ಚ ಫ್ಯಾನ್ ಉಂಟು, ಫ್ಯಾನ್ ಮಾಡಿ. ಇರ್ನ ಕಾರ್ ಬೇನೆ ಕಮ್ಮಿ ಅಣ್ಣ ಜೋರ ಒಂದು ಸೆಟ್. ಕುದರೆಂಚ ಇರ್ನ ಎಂಚ? ನಿಶಿತಾ. ಯಶಿಕಾ. ಇಶಿಕಾ ಟಾಪುಡುಲ್ಲೆ. ಕೆಲವು ಕ್ಯಾಂಡಿಡೇಟ್ ಕ್ಲಿಪ್ ತಿಕ್ಕಡಂದು ಅಭಿನಯ ಐಟ್ಲಾಗ ಮೊಬೈಲ್ ಕೊಡ್ತಾರೆ ರೆಕಾರ್ಡ್ ಮಾಡ್ತಾರೆ. ಸೊ ಅವೊಂದುಂಡು ನಮ್ಮ ಅವೊಂದುಂಡು ಯಾನ್ ಈಗಲೇ ಬುಕ್ಕ ದಿಕ್ಕ ಅಭಿ ಅಲ್ಲೇ ರೆಡಿ ಕಟ್ಟಿ. ಮದ್ಮೆ ನಮ್ಮ ಪವನ್ ಆಗಲ ಆರಾಮ್ ಸ್ಯಾಂಡ್ ಪವನ್ ಬಾಯ್. ಸೊ ಗೈಸ್, ನಾನು ಹೋಮದ ಕಾರ್ಯಕ್ರಮ. ಶಶಿ ಪುತ್ತೂರು ಪುಡೇರು ಒಂದುಲ್ಲೇರು, ಫೋಟೋಗ್ರಫಿ ಆಶ್ರಿತನಗಳು ಉಲ್ಲೇರು, ಪಾಪ ಬೋರ್ದು ಪೂರ ಫೋಟೋಗ್ರಾಫರ್ಸ್ ಪೂರ ಉಲ್ಲೇರು. ಮುನ್ನಮ್ಮ ಹೇಮಂತ್ ಅನ್ನಿ ಫೋಟೋಸ್ ಅವನು. ಈ ಡ್ರೆಸ್ ಇದೆ ಗಂಟಿ ಯಾನ್ ಮುರಾನಿ ಈ ಡ್ರೆಸ್ಸನ್ನು ರಿವೀಲ್ ಮಾಡ್ತಿದ್ದಾನೆ, ಬ್ಲರ್ ಮಾಡ್ತಿದ್ದೆ. ಸೊ ಇನಿ ಏ ಬರೋಡ್ಚಿ ಉಂತುಲೆ ಬಾಕಿ ಅಟ್ಲಿ. ಚೇ ಚೇ ಚೇ, ಅಭಿ ಪಿದಾಯಿ ಬಣ್ಣ ಐತೆ, ಜಿಗ್ಗ ತೋಜಿ. ಬೋರ್ಚಿ ಬೋರ್ಚಿ. ತುಕ ಅಭಿ, ಛೇ ಛೇ. ಹಾ ಸೆಟ್ಟಿ ಬ್ಲ್ಯಾಕ್ ಎಡ್ಡೆ ಸೂಟ್ ಆಪುಂಡು ಮಾರೆ. ಮರೆ ಒಂದು ಎಡ್ಡೆ ಮಾರೆ. ಮರೆ ವೈಟ್ ಅನಾಗ ಅಂಚೂರು ಹೊಸ ಪೀಸ್ ಲೇಟೆಸ್ಟ್ ಬರ್ತನಾತೆ ಜೆ ಪೀಸ್. ಅಂಚ ಅಭಿ ಸೆಕೆ ಆಪುಂಡು ತೇರಿಗೆ ನೆಡ್ಡೆ ಕೋಲ್ಡ್ ಇಜ್ಜ. ಕೋಲ್ಡ್. ಫ್ರಿಜ್ ಹಿಡಿದಿತ್ತು ಕತ್ತಲಿ. ಓಕೆ, ಹಾಯ್ ಗೈಸ್, ಖುಷಿ ಆಯ್ತಾ? ನಾನಿತ್ತೆ ಬಯ್ಯ ಉಂಟು ಅಂತ ಬೇರೆ ದಾಲ ಕೊರ್ಲೆ ಫರ್ರಾಬಿ ರೆಡ್ ಬುಲ್ ವೀನು ಬೊಂಡ ಜ್ಯೂಸ್ ಜ್ಯೂ ಕೊರ್ತೀರ ಫರ್ರದಾಲಿ ರೇ. ಛೇ, ಮದಿಮ ಇருக்கு ದಾದ ವಸ್ತೆ ಮಾರೆ ದಾದ ನಬಿ. ಎಸ್. ಬೊಂಡ ಜ್ಯೂಸ್ ಇಜ್ಜಾ ಬೊಂಡಗೆತ್ತು. ಪರ್ಫ್ಯೂಮ್ ಒಂದೇನಾ ನಮಕ್ ನೀರಿಗೆ ಒಂದು ದಿಕ್ಕನ್ನ ಒಡ್ಡಂಡಿ ಒಂದುಲ ಡಾನ್ ಅವು ಖಾಲಿ ಆದ್ಜಾ ಎನ್ನ ಖಾಲಿ ಆದ ಅಂಡಿ ನಾ ಫುಲ್ ಖಾಲಿ. ಗೈಸ್, ಅಭಿ ರೆಡಿ ಆಯ್ರು. ಅಭಿನ ಔಟ್ಫಿಟ್ ಇತ್ತೆ ಎಡ್ಡೆ ಲುಕ್ ಹೋತು. ಬ್ಲ್ಯಾಕ್ ಎಂಕ್ ದಾದನ ಎಡ್ಡೆ ಫಸ್ಟ್ ಕಲ್ಪ ಐಡಿಯಾ ಎಕ್ಕಿಜಿ ಮಾರೆ. ಬ್ಲ್ಯಾಕ್ ಎಡ್ಡೆ. ಬುಗ ಅಭಿನ ಫೋಟೋಶೂಟ್ ಪೂರ ಅನ್ಬೋದು. ದಾದ ಬಾಲೆ ದಾದಂಡೆ ಹಾ ಓಲಿ ಅವು ಅಡಿಗೆದ ಮೂಲೆನಾ? ಏಯ್ ಬೊಕ ಎಂಚಲ್ಲಾರು ಉದಾರಿ ಇಂಚಿ ಮರ್ತೋಡು. ವಿಜ್ಜು ವಿಜ್ಜು. ವಿಜ್ಜು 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 ವಿಜ್ಜು. ದಾದ ಹಾ ಹಾ ಶೂಟು ಅಂಚ ದಿಕ್ಕನು ಬೇರೆ ಅಣ್ಣನ ಎನ್ನ ಊರ್ದಾರು ಪುತ್ತೂರ್ದಾರು ಅಂಚ. ನಾನು ತಿರುತ್ತಾರ ಅವು ಹೀರಾಯಿನಿ ಬಲೆಮ್ಮ ಜಸ್ಟ್ ಮೂರು ಗಬಿ. ಎಸ್ ಗೈಸ್, ಮುಳು ಅಭಿನ ಒಂಜಿ ಫೋಟೋ ತೆತ್ತು. ಅಭಿನ ಅಭಿನ ಅಮ್ಮನಲ್ಲ ಅಭಿನ ಒಂಜಿ ಔಟ್ಫಿಟ್ ಔಟ್ಡೋರ್ಡು ಎಂಚ ಬೈದನು ಅಭಿ? ಎಂಚ ಒಂದು ಉಲ್ಲೈ ಸೆಕೆ ಒಂದುಂಡ. ಕೋಲ್ಡ್ ಉಂಡು. ಅದ ಮಲ್ಲ ಬಂದ ಇತ್ತೆ ಒಂದು ಸೀಸನ್ ಅದ. ಮಗನಿ ರಿವ್ಯೂ ಮಾಲ್ತು ಚಾನ್ ಎಂತುಲೆ ಔಟ್ಫಿಟ್ ಅಭಿನ ಸಖತ್ ಉಂಡು. ಫಸ್ಟ್ ಎಂಕ್ಲು ನೆನ್ನು ವೈಟ್ ಚೂಸ್ ಮಾಲ್ತಿತ್ತ. ವೈಟ್ ಬಂಡ ಬುಕ್ಕಾರ ಇಲ್ಲ ಪೂತಿಯರು ವೈಟ್ ಆಪನ ಒಂಚೂರು ಎಲ್ಲ ಆತ ಒಂಜಿ ಕನ್ಫರ್ಟ್, ಬಟ್ ಒಂದು ಬೇರೆ ಬ್ಲ್ಯಾಕ್ ಸಖತ್ ಹೋಜಿ ಉಂಡು. ಎಡ್ಡೆ ಉಂಡು, ಎಡ್ಡೆ ಔಟ್ಫಿಟ್. ಎಸ್, ಔಟ್ಫಿಟ್ ಎಂಚ ಉಂಡು? ಮೊಗಲು ನಮ್ಮ ಬಿಲ್ಡಿಂಗ್ ಡಿಪ್ಪುನಗಲು ಸನ್ ಕಾಂಪ್ಲೆಕ್ಸ್ ಪುತ್ತೂರು ಹಿಡಿದು ಕುಡ್ಲಾಗ ಓದ್ತೀರು ಕೋಡಲ್ ಹೆಜ್ಜೆ ಔಟ್ಫಿಟ್ ಎಡ್ಡೆ. ರೋಹಿತ್ ಸೆಲೆಕ್ಷನ್ ಎಂಚ ಉಂಡು? ಎಂಕ್ಲಾನೆ ಫುಲ್ ಕುಡ್ಲಾ ಬೋದು ಸೆಲೆಕ್ಷನ್ ಮಲ್ದ ಎಡೇಜ. ಬೇರೆ ಐತೆ ಫೋಟೋ ಶೂಟ್ ಮಾಲ್ತದ ಆಯ್ನಾತಿ ಗಾಡಿ ತೇರ್ಪುನತ ಪುಷ್ ಅಪ್ ಒಂಜಿ ಜಸ್ಟ್ ಆರೆಗೆ ಒಂಜಿ ಪನ್ನಿ ಫುಲ್ಸ್ ಫೋಟೋಸ್ ಆದ್ ನನ್ನ ವಿಶಿಂಗ್ ಸ್ಟಾರ್ಟ್ ಆಗ ಗಂಟೆ 2 ಗಂಟೆ ಕರಿಂಡು. ಓಕೆ, ಅಲ್ಲೇ ಬರ್ತಿರತ್ತ ಸುರೇಶ್ ಸರೇ, ಹಾಯ್. ಸ್ವಾಗತ. ತಗದಿಜ ತೋಲ್ ನಮಕ್ ಮದಿಮೆ ರೆಡಿ ಮಾಡ್ತೋಲ್ಲ ಆಯ್ತಾ? ದೂರ ವಯಸ್ಸೊಂದು ಅಭಿನ ಚಿಕ್ಕಪ್ಪ, ಒಂದು ಅಭಿನ ಅಪ್ಪ. ಕನ್ಫ್ಯೂಸ್ ಅವರ್ಚ್. ಒಂದು ಅಭಿನ ಅಪ್ಪ, ಅವು ಅಭಿನ ಚಿಕ್ಕಪ್ಪ. ತೇರು ಒಂಚೂರು ಕೈತಲ್ ಕೈತಲ್ ರಂಚ ಅದ. ಅಭಿ ವ್ಲಾಗ್ ತೂನಾಗ ಅಭಿನ ಚಿಕ್ಕಪ್ಪ ಇರ ಅಭಿನ ಅಪ್ಪ ಇರ ಗೊತ್ತಾಗ ತೂರ ಕೈತಲ್ ಟಿಕ್ಕಿ ಟಿಕ್ಕಿ ಆಡ ಟಿಕ್ಕಿಜ್ಜಿ. ಓಕೆ, ತೋಲ್ ನಾವು ಜನ ಬರೋ ಸೇರ್ತಿರೋದು. ಅಭಿನ ಅಣ್ಣನ ವಿಶಿಂಗ್. ಅಭಿ ವನಸಪುರದ ತರ. ಅಡ್ಡಯ್ಯ. ಹಾ. ಅಡ್ಡಯ್ಯ, ಸೆಟ್ ಉಂಟು. ಸೆಟ್ ಉಂಟು, ಸೂಪರ್ ಉಂಟು. ಒಲ್ಪದ ಕ್ಯಾಟ್ರಿಂಗ್ ಮುಕ್ಲೆನಾ? ಪುತ್ತೂರು. ಪುತ್ತೂರ್ದ ಮೂಲು. ಸುಬರ್ಣಗ್ಲ ಆಗ್ತದ ಸುಬರ್ಣಗ್ಲ ಓಕೆ ಗೈಸ್ ಎಂಗ್ಲ ಕುಂಬ್ರದಾಗಲ ಕ್ಯಾಟ್ರಿಂಗ್ ಮೂಲು ನಡ್ದ ಒಂದು ಫುಡ್ದ ಪೂರ ತೂಕ ಎಡ್ಡ ಐಟಮ್ ಉಂಟು ಆಶಿತ್ ಪೂರ ವೀಡಿಯೋ ಆಶಿತ್ ಬಡಾಪಣ ಪಲ್ಲೆ ಬಡಾಣ ಗೈಸ್ ವಿಶಿಂಗ್ ಪೂರ ಸ್ಟಾರ್ಟ್ ಆಂಡ್ ಇತ್ತೆ ನಮ್ಮ ನವ್ಯನಗ್ಲು ಬರ್ಪೇರು ಸಂಪತ್ ಗಾಡಿ ಬತ್ತೊಂದು ಬರ್ಪೇರನ್ನ ನವ್ಯ ಅಮ್ಮ ಬಾಲೆ ಸಂಪತ್ ಬರುವೇರು ಅಂದೇನಿ ಬರೋದುಲ್ಲೇರು ಲೊಕೇಶನ್ ಪೂರ ಕಡ್ಪುಡ್ತೆ ಸೊ ಇತ್ತೆ ವಿಶಿಂಗ್ ಆವೊಂದುಂಡು ಇತ್ತು ಪೊರ್ತಾಂಡು ಗಂಟೆ ಒಂಜಿ ಆವೊಂದು ಬತ್ತಂದು ಚೂರು ಬೇಗನೆ ವಿಶಿಂಗ್ ಆಂಡ್ ಒಂಜಿ ಇತ್ತು ಪದ್ರಾಡರ ಆಂಡ್ ಬೇಗನೆ ವಿಶಿಂಗ್ ಆವೊಂದುಂಡು ಮಸ್ತ್ ಫುಡ್ ಐಟಮ್ ಮಸ್ತ್ ಉಂಡು ಮುಖನಿಗ್ಲೆಗ್ ತೂಪ ದಾದ ಪೂರ ಒಂದು so full parking ಪೂರ ಬಿಸಿ ಆಯ್ತು ಗೈಸ್ ನಮ್ಮ ಶಿವಣ್ಣ ಬತ್ತೇರು ಮಿಟ್ಲು ಗ್ಯಾಪ್ ಒಂಜಿ ಮೆಲ್ಲ ಇವಾಗ ಬರೋಡು ಮನಸ್ಸು ಸ್ಪೆಷಲ್ ಉಂಟು ಫುಲ್ ಮನಸ್ಸು ಆವೊಂದುಂಡು ಶಿವ ಫಿಶ್ ಪೂರ ಅಂಜಾಲಿಗೆ ನಮ್ಮ ರಂಜಿಂದ ಅಂಜಾಲ್ ಬ್ಲಾಕ್ ಏತಂಟೆ ಪತ್ರ ಒಲ್ಪ ಬ್ಲಾಕ್ ಬ್ಲಾಕ್ ಅತ್ತೆ ಮೊಗಲು ಬರೋದಿಲ್ಲ ನಾವೇನಾಗಲಿ ಕಾರ್ಡ್ ನಂತರ ಬ್ಲಾಕ್ ಐಕ ಈ ಮೂಲ ಬನ ತಿಕ್ಕನದ ಹಾಂ ಅವು ಬ್ಲಾಕ್ ಪಾ ಪುತ್ತೂರು ಹೋದಾಯ್ತು ಮುರಾಣಿ ಮಾತ್ರ ಹಿಂಗೆ ಬರ್ತಾರ ಕಾಲೇಜ್ ಅಂದ್ರಿ ಕೋಲು ಬ್ಲಾಕ್ ಇದ್ದಾನೆ ಗೋಲಿಗೆ Q full Q ಯಾನ್ ಬೇಕಾಯ್ತು ಮಾರ್ನಿಂಗ್ ಬೈದೆ ಏನು ಮನ್ಸ ಎಸ್ ಗೈಸ್ ಇದು ಒನ್ ಸಿಗಿದಾಡುವ ಶಶಿ ಮಂಗಳೂರು ಆಶಿತ್ ಶಶಿ ಅಲ್ಲಿರಿ ಯಾನಿಗ್ಲೇನು ಕಾಪುನಿ not ನಿಡಿ ಎಸ್ತುಲೆ ನಮಕ್ ಅಂಜಲ್ ಬುಕ್ಕದಾದ ಶಿವ ಚಿಕನ್ ರುಮಾಲ್ ರೊಟ್ಟಿ ಬುಕ್ಕ ಮಟನಾ ಟೇಸ್ಟ್ ಎಂಚುಂಡು ಕುಂಬ್ರದಾಗಲ ಕ್ಯಾಟ್ರಿಂಗ್ ಕುಂಬ್ರದಾಗ ಗೋ ನಾರಾಯಣ ನಮ್ಮ ಕೊಯ್ಲಿ ಅಬ್ಬ ಅವು ಬಂದಿಟ್ಟಾನು ಒಂದು ಪೂರ ಅಷ್ಟೇ ಬಿರಿಯಾನಿ ಉಂಡು ಮೀನು ಎಡ್ಡೆ fry super fry ಎಡ್ಡೆ ಉಂಟು ಒಣಸಾದ ಒಣಸಾದ ಐಸ್ ಕ್ರೀಮ್ ತಿಂದು ಒಣಸೆ ಎಡ್ಡೆ ಒಣಸು ಸೋಕಿತ್ತು ಬೀಡ ತಿಂದ್ರೆ ಗೊತ್ತಾ ಸ್ವೀಟ್ ಪಾನ್ S ಎಡ್ಡೆ ಜನ ತುಳಿದ್ರಿ ಫುಲ್ಲು ಜನ ಇಲ್ಲ ವೆಜ್ಜಾ ಬೇಕು ವೆಜ್ ಇಲ್ಲ ಕೆಲವು ಐಟಮ್ ಇದೆ ಹಾಂ ಮೀನಾ ಉಂಟು ಕಾರ್ ಶಿವು ఉందా ಇಲ್ಲ ಕನ್ಸ್ಟ್ರಕ್ಷನ್ ಅವೇನಾಗಲಿ ಬರ್ತೀರಿ ಅಲ್ಪ ಉಳ್ಳೆ ಅಂದೇರು ಗಾಡ ಊತಾಗ್ಲಿ ವಾತರ್ಗ ಸಂಪತ್ತು ನವ್ಯ ಅಪ್ಪು ಕಾರ್ಡ್ ಬರ್ತನ ಇದೇನು ಯಾನ್ ಕಾರ್ಡ್ ಬರ್ತನ ಆಯ್ತು ಶಿವು ಯಾನ್ ಕಾರ್ಡ್ ಬರ್ತನಂಡ ಯಾನ್ ಅಗ್ಲ ಇಲ್ಲದ ಫೋಟೋ ಎತ್ತು ಕೂಡ ಇಲ್ಲ ಬೋಡು ಕಾರ್ಡ್ ಎತ್ತದ ತೊಂಬಾಡು ಕೂಡ ಎತ್ತು ಫೋನ್ ಚೂರು ಅಗ್ಲ ಒಂದು ಸ್ವಲ್ಪ ಬಿದ್ದಾಡುವೇರೆ ಕಾಪಿ ಉಕ್ಕ ಬೆಚ್ಚಾವು ಉಂಡು ಹ್ಞೂ ಅಲ್ಪ ಅಂತ ಯಾಕೋ ಒಂಚೂರು ಕೈ ಸೆಟಪ್ ನಾಟ ಬುಕ್ಕ ಫೋಟೋ ದೆಪ್ಪೆರ ಬೋಡು ದೆತ್ತೇನಿ ಒಂದು ಸೆಟ್ ಆവുನು ಒಂಚೂರು ಓಕೆ ಮುರಾನಿ ಬೇನೆ ಬೇಡ ಒಂಚೂರು ಪಂಡ ಇಂಚನೆ ಎತ್ತಿನ ಅದು ಶಿವ ಹ್ಞೂ ಅತ್ತು ಓಕೆ ಉಂಡು ತೊಂದರೆ ಇಜ್ಜಿ ಒಂದೊಂದು ಅದನು ಸರಿ ಬೋಂದುಂಡು ಬುಕ್ಕ ಬೇಲೆ ಮಲ್ತೋದು ಪುನಃ ಬುಕ್ಕ ಹಿಂಗೆ ಅದು ಬೋಪುನಿ ಅಡಿ ಅನ್ನ ಅಲ್ಪುಂಡು ವಾಶ್ ಕೊರಡಾತಿ ಹೋಂಡಿರು ಅಲ್ಪ ಶಿವನ ಶಿವನ ಕಾರ್ ಅಲ್ಪ ಉಂಡು ಇಗ್ನಿಸ್ ನಮ್ಮ Tiago K 19 MM 7527 ಎಂಚಾನಿ ಶಿವ car ಎತ್ತ ವರ್ಷ ಅಲ್ಲ ಹೌದು ಹತ್ತದು ಎರಡು ವರ್ಷ ಆಯ್ತು ಶಿವನ ಹ್ಞೂ ದೃಷ್ಟಿ ದೃಷ್ಟಿ ಬೋಡಿ ಎಲ್ಲ ಎಲ್ಲಿ ಮಟ್ಟ ದೃಷ್ಟಿ ಅಷ್ಟೇ ಮಡಿಕೇರಿ ಓಲು ಓಲು ಮಡಿಕೇರಿ ಆನಿಗ್ಲ ಮಡಿಕೇರಿ ಶೂಟ್ ನೆಕ್ಕವೇನ ಫಂಕ್ಷನ್ ಫಂಕ್ಷನ್ ಎಂಕ್ಲು ಅಣ್ಣ ಸಿದ್ಧ ಹಾಲ್ ಹೋಪ ನಾವೇನಾಗಲ್ಲ ಪತ್ತು ಮಾತಾಗ ಶಿವನ ಬುಕ್ ಕೊಟ್ಟಲ್ಲ ಅದ ಸೆಷನ್ ಅಡಿ ಹೋಗ್ಬಾರದ ನವ್ಯ ಸಂಪತ್ ಅಂತ ನಿಗಲ ರೋಡ್ ಅಲ್ತ ಹತ್ರ ಬಾಕಿ ಯಾರ ರೋಡ್? ಎಂಚ ಲೊಕೇಶನ್ ದೂರ ಉಂಟು ಸೀದಾ ಪೋಯಾರ ಮಾಮ ಪಾಪರಪ್ಪು ಅಮ್ಮ ರಪ್ಪು ನೇರು ನೇರು ಮುಲು ಮಿತ್ತು ಅಪ್ಪ ಮುಲು ನೇರು ನೇರು ಮಾಮ ಮಾಮನ ಅಲ್ಪೊಂಜಿ ಮಾಮ ಪೂರ ಮಾಮನ ಆಯ್ತು ದೇವ ಪೂರ ಮಾಮನಾಗ್ಲ ತಪ್ಪು ಪಿದಾಡೊಂದುಲ್ಲೇರಿಗೆ ಬೇಗ ಬಾಯ್ ಬಾಯ್. ಬಾಯ್ ಬಾಯ್. ಓಕೆ, ಜೈ. ಬೇಗ ದಿಕ್ಕುಗ. ಟಾಟಾ ಪ್ಲೇ ಟಾಟಾ. ರೆಡಿ ಬೊಬ್ಬೆ ಆಡಲೇ ಜೋರು. ಫೋಟೋನಾ? ಫೋಟೋನಾ? ಬೊಬ್ಬೆ ಆಡ ಬೇಗ ಬೇಗ. ಓಕೆ, 2 3 ಓಲೆ ಫೋಟೋಗ್ರಾಫರ್ ಫುಲ್ ಫ್ರೀ ಜಾಲಿ. ಏರ್ ಆಸಿದ್ದು ಆಸಿದ್ದು ಈರ್ನ ಸರಿ ಜಿನಿ ಕಾಂಡನೆ ಬೂರ್ತಾರೆ ಬೇತು ಓಡಿ ಬರುತ್ತೆ ಆಗುದು ಚಾಲ ಆಯ್ತದ. ಫೈನಲ್ ಕಾರ್ಗೆ ನೀರು ಮೈತು ಅನಸು ಅಂದು ಸೀದಾ ಬಿದ್ದಾಡ. ಜೈ ಜೈ ಜೈ. ಅಭಿ ಚಪ್ಪಲ ಉಂಟು. ಆರು ಬಾಡಿ ಇರ್ಬೇಕು. ಜೋಕುಲ್ಡ ಪಾಡ್ಬ ಕಾಯಲ್. ನಿಕುಲು ಅಪ್ಪೆ ತಮ್ಮಲೆ ಎನ್ನಂದೆ ತನ್ನ ಮಗಲು ಎನ್ನಿದು ಈ ಬಾಲಿ ನಿಕುಲು ಪೊಣ್ಣೊಚ್ಚಿದು ಕೊರ್ಪ ಪೊಣ್ಣೊಚ್ಚಿದು ಕೊರ್ಪ ಪೊಣ್ಣೊಚ್ಚಿದು ಕೊರ್ಪ. ನಮ್ಮ ಎಕ್ಕಡ ದುಕ್ಕ ವನಸೋಮ್ ನಾನು ಎದಿಕ್ ಒಂದಿಲ್ಲ ಐದು ಎಕ್ಕಡ ದುಕ್ಕ ಜಲ್ದಿ ರುಚಿ ಇಲ್ಲ. ನಾವು ಮುರನಿ ನಾರಾಯಣ ತಿಂತಿಲ್ಲ ಕಾವಿ ನಿಂತುಲಿ ಇಜ್ಜಪ್ಪ ಅರೆ ಗೊತ್ತಾಪಿಜವು. ಆರು ಗ್ರೀನ್ ಟೀ ತಿಂದು ಬಲಿಪೊಡಿ ಇರು ಗ್ಯಾರೇಜ್ ಡೈಲಿ ಬರ್ ರನ್ನಿಂಗ್ ಬಲೆ ಅಭಿ ಫಿಟ್ನೆಸ್ ಮೇಂಟೈನ್ ಮಾಡ್ಬಿಜಾರದ. ಹಾಂ, ಎಲ್ಲರದಕ್ಕೆ ಬಲಿಪೇರು ಸುರ ಅಂಬ್ಲೆ ಅಭಿ. ಈಗ ಒಂದು ಎಂಜ ಟೇಸ್ಟ್ ಎಂಜ ನಾವು ಮೀನು ಎಡ್ಡೆ ಎಂಜ ಫಿಶ್ ಎಕ್ಕಡೆ ಎಡ್ಡೆ ಇತ್ತು ಫಿಶ್ ಮುಂಜಿ ಮುಂಜಿ ವೆಜ್ಜಾ ಅಪ್ಪನ ಉಪ್ಪಾಡು ಕೊರ್ಲೆ ಹೋಗರ್ಲಿ ದಾದ ಚೀಪೆದವರ್ಲಿ ದಾಲ ಚೀಪೆದಲ್ಲಿ ಇಜ್ಜ ಏ ಅವೇ ಕೊರು. ಬಾಯ್ ಬಾಯ್ ಬಾಯ್. ಪಾಪ ಬೂಟ್ ಕಾಂಡೆನೆ ಮೂಡ್ ಆಫ್ ಆತನರಿ. ಅದ್ರೇಸಿ ಆಶಿದ ಕಾಂಡೆನೆ ಬೂರ್ದು ಡಲ್ ಆತಿ ರವಿಯರ್ ಬಾಬೆ ಹಾಯ್. ಬಾಬೆ ಬಾಬೆ ಈಗ ಐರಾ ಐರಾ. ಕಾಂತಾನ ಇಲ್ವೋ ಗೊತ್ತಿಲ್ಲ. ಹಾಯ್ ಹಾಯ್ ಹಾಯ್. ಅಪ್ಪನಿಗೆ ತೊಂಡೆ ಬೇನೆ ತೆಮ್ಮ ಎಲ್ಲ ಇದೆ. ಟಾಟಾ. ಟಾಟಾ ಟಾಟಾ. ನಮ್ಮ ಒಂಜಿ ಜನ ಬತ್ತಂಡು ಒಂಜಿ ಜನ ಏರ್ ಪಂಡ ಎಂಕಲ್ನ ಟೀಮ್ ದೊಟ್ಟಿಗೆ ಒಂಜಿ ವರ್ಷಿ. ವರ್ಷಿಲ್ ಇವತ್ತೆ ಹಾಯ್ ಮ್ಯಾಮ್ಲೆ ವರ್ಷಿಲ್ ನಮ್ಮ ವರ್ಷಿಲಿ ನೀ ಓಡೆ ಕೋಟೆಲ್ ಕೋಟೆಲ್ ಚರ್ಚ್ ಒಳಗೆ ಹೋಯ್ತೀರಿ ಮದುವೆ ನನ್ನ ಫ್ರೆಂಡ್. ಹ್ಯಾಪಿ ಮ್ಯಾರಿಡ್ ಲೈಫ್ ಅಲ್ಲಿ ನೀರು ಬರ್ತಾರೆ ನೀರು ದೂರ ಹೋಯ್ತು. ಫಂಕ್ಷನ್ ಇತ್ತೆ. ಸ್ವಲ್ಪ ಮೂಲ ಮಲ್ಲಿಕ ಮಲ್ಲಿಕಟ್ಟೆ ಲಯನ್ಸ್ ಕ್ಲಬ್. ಇಂಚಿ ವರ್ಕನ್ನ ಬಾರಿ ಟ್ರಾಫಿಕ್ ಹೌದಾ? ಇನ್ನು ಬಾರಿ ಟ್ರಾಫಿಕ್ ಅದು ವೆಜ್ಜಿನ ಡಯಟಿಂಗ್ ಡಯಟಿಂಗ ಇದು ಯಾರಿಗೋಸ್ಕರ ವೆಜ್ ಇಂದನ ಎಂಚಿತ್ತು ನಂಜಲು ಪಳ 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 ನಿತ್ತನು. ಅಯ್ಯೋ ಫೇಲ್ ಆನೆನ್ನ ಬುಕದಾಲ ಮಟನ್ ಎಡ್ಡೆತ್ತು ಚಿಕನ್ ಮಾತ್ರನಾ ಫಿಶ್ ಲೆಜ್ಜ ಎತ್ತು ಮಧ್ಯಾಹ್ನ ಆತು. ಬೇರೆ ಲಗಡಿ ದೆಪ್ಪುನು ಮಾರ ಅಕಲ ಮಾರ್. ಫ್ರೆಶ್ ದಾಯ ಗೊತ್ತಾನ ಮಧ್ಯಾಹ್ನ ಫುಲ್ ಕರಂಚಿದ ಇಜ್ಜಲ್ಲ ನೆತ್ತಲೇರು ಮುಗಿಂಡ್ಯಾ. ಗೆಸ್ಟ್ ಗೆಸ್ಟ್ ಲೆಫ್ತೀರಿ. ಅಸಿಲ್ ಒಂದು ಪೂರ ಈರೆಗೆ ಅಪ್ಪ ಯಾರು ಯಾಪನಿಕ್ಲೆ ಒಂದು ಪೂರ ಪೂತಮಲೆ ಫಾರ್ತ್ ಎಕ್ಸ್ಪೀರಿಯನ್ಸ್. ಎಕ್ಸ್ಪೀರಿಯನ್ಸ್ ನಿಂಗ್ಲಿ ಬರ್ತೀನಿ. ಎನ್ನ ತಾರೆಟ್ ಕರಂಚಿ ಕಟ್ಟು ನಾವು ತಾರೆಟ್ ದೂವತ್ತು ತಾರೆ ಕಟ್ಟೋಡು. ಇಜ್ಜ ಆರೋಗ್ಯ ಹೆಲ್ಪ್ ಮಂದಿರ. ಏರು ಏರು ಓಲಿರ ಆರು ಪೋಯರ ಇತ್ತೀರು ಬಲಿ ಇಂಚಿ ಪಾತೇರ್ಲಿ ಅಭಿ ಎಕಡೆ ಬರ್ತದೆ. ಬನ್ನಾಗ ಎಲ್ ಮಂಟೆ ಬುಕ ತಿಕ್ಕನ ಗೊತ್ತಾಡ ವರ್ಷಿಲ್ ಗೊತ್ತು ನಾನು ವರ್ಷಿಲ್ಗೆ ಫಂಕ್ಷನ್ ಐತಿ ಈಗ ಮುಲ್ಪ ಮಲ್ಲಿಕಟ್ಟು ಈಗ ಎಂಕ್ಲು ಮೂಲಲ್ಲ ಅಂಚೆ ಗೊತ್ತು. ಹಾಂ ಬಂಡೇರ ಹಾಂ ಶಿವನು ಬತ್ತಿತ್ತಿರತ ಗ್ರೂಪ್ ಹುಡುಗರು ಉಂಟದ. ಓಕೆ ಓಕೆ ಅಷ್ಟಿದೆ ತೊಂದರೆ ಏನು ವರ್ಷಿಲ್ಲ ಅಭಿ ಮೂಲ ಅಂತ. ಆಯ್ನದು ಬೇಗ ಆರೋಗ್ಯ ಅಲ್ಲಿ. ಓಕೆ ಬಾಯ್ ಬಾಯ್ ಬಾಯ್. ಬಾಯ್ ಬರೋದು ಬಾಯ್ ಏನು ಕಾಂಟ್ಯಾಕ್ಟ್ ಮಾಡ್ಬೆ. ಓಕೆ ಅಭಿ ಹೆಂಗ್ ಗಾಡಿ ಆಗ್ಲು ಪೋಯಿರಾ ಪ್ರಣಮ್ನಗ್ಲು ಅಭಿ ಏನ ಬಸ್ ಗೈಸ್ ಎನ್ನ ಕಾರ್ ಸಂಪದನಗ್ಲು ಕೊನತ್ತೀರು ಏನ ಅಭಿನಂಟಿ ಏನಡ ಪ್ರಣಮ್ನಗ್ಲು ದೂರ ಪೋಯಿರ್ಂದಿ ಗೊತ್ತುಜಿಯೋ ರಾಮ ಹೆಂಗ ನನ್ನ ಬಸ್ಸೇ ಓಡತ್ತಿ ಗೊತ್ತುಜಿ ಗಾಡಿಪ್ಪು ಮೋಸ್ಟ್ಲಿ ಓನ್ ಒಂಜಿ ಗಾಡಿಪ್ಪು ಗೈಸ್ ಶೂಟ್ ಪೂರ ಮುಗಿನ ಎಂಕ್ಲ ಇನ್ನಿತ ಈವೆಂಟ್ ಇಡೆ ಕ್ಲಿಯರ್ ಆಂಡ್ ಬಾರಿ ಶೋಕ್ ಆಂಡ್ ಮದ್ಮೆ ಅಭಿನ ಅಣ್ಣನ ಪವನ್ನ ಸೊ ಮುಲ್ಪರ್ತ ಎಂಕ್ಲ ಐತೆ ಪಿದಾರೊಂದುಲ್ಲ. ಭಾರತ ಬಾಕ್ಸ್ ಇರ್ತಿತ್ತು ನೀರ ಬರ್ತೀವಂತ ನೀರು. ಪಲ್ಲೇರಿ ಫೈಟ್ ಎತ್ತನ ಕ್ಯಾಮರಾಟ. ಐಫೋನ್. ಅಲ್ಲ ಅಲ್ಲ ಕೇನ್ ಜಾನ ಯಾರ್ ದಾಯ್ ಕೇನ್ ಅಂದು. Okay bro, bye bye bye. Question ಈಗ ಕ್ರಿಯೇಟ್ ಬಂದ್ ಇದು. ಈಚಿ ಅತ್ತ ಈರ್ ಕೇನ್ ವರ ನಂಗೆ ಗೊತ್ತಿದೆ ಐಕೇನ್ ಎಲ್ಲ ಕಲ್ದಕ್ಕಿನಿ ಆತಿ ಯಾವ ಬರ್ಸ ಆತು ಮಾರೆ ಈರ್ ಖಾರ ಉಂಟು ಬರ್ಸಿಲ್ಲ. ಓಕೆ ಟಾಟಾ ಅನ್ಪ್ಲೆ ಪೂರ ಬಾಯ್ ಅಭಿ ತೊಗೊಂಬೇರಿ ಅಭಿ ಏನ್ ಮೇಲೆ ಬಿದ್ದಾಡೆ. ಓಕೆ ಬಾಯ್ ಈಗ Shashi thank you and Varshil thank you. Finally end of the day guys. ಏನಲ್ಲ ಏನು ಒಟ್ಟಿಗೆ ಉಳ್ಳೆ ನೀ ಮುಗುಲ್ ಒಟ್ಟಿಗೆನೆ ಬತ್ತಲೆ ಕಾತೀನಿ ಎನ್ನ ಕಾರ್ ಬೋತು ನಿತ್ತೆ ಕಾರ್ ಇಜ್ಜಂತೆ ಆ ಪ್ರಾಣ ಪ್ರಾಣ ಏದು ಗಾಡಿ ಏಳು ಜನ ಇತ್ತೀರಿಗೆ ನಾಲ್ಕು ಜನ ಓ ಇಂಚಿನ ಪೂರ ಯೋಗ ಏನು ಕಾರ್ಡ್ ಕುಳ್ಳೆ ಕಾಂಡ್ ಬೇಜಾರು ಜನ. ಓಕೆ ಗೈಸ್, ಪೋಯಿ ನಮ್ಮ ಪುತ್ತೂರಿಗೆ ಎತ್ತಿಗೆ. ನಾನು ವಿಡಿಯೋ ಅಂಪೆ ರೆಸ್ಟ್ ಮಾಡ್ಬೋದ. ನಿಗ್ಲೆ ಪಚ್ಚಿ ಈಜ ಜೆಪ್ಪುನ ಪಿರವಡು. ಓಕೆ ಗೈಸ್, ಯಾನ ಮುಲ್ಪರ್ತಿತ್ತೆ ಪಿದಂದು ಎತ್ತಿ ಯಾನ ಮಾರ್ನಿಂಗ್ ಎಮ್ ಆರ್ ಪಿ ಅಲ್ಲಿ. ಓ ಅಂಚ ಅಬ್ಬಿಗೊಂಜಿ ಅತಿಗೆಲ ಬತ್ತೇರು, ಊರುಗೊಂಜಿ ಪೊಸೊಂಜಿ ಬಿನ್ನೆರ್ಲ ಬತ್ತೇರು. ಓಕೆ, ಬಾಯ್ ಬಾಯ್ ಅನ್ಪ್ಲೆ ಪಿರವಡು. ಓಕೆ ಅಬ್ಬಿ, ಇರ್ಲ ಬಾನ್ಪ್ಲೆ. ಬಾಯ್ ಬಾಯ್. ಎಸ್, ಬಾಯ್ ಬಾಯ್. ಏನು ಮುಲ್ಪರ್ತಿತ್ತೆ ಪಿದಾಡೊಂದು ಗಾಡಿ ಹೂ ಅಲ್ಕೊಂಡು. ಗೈಸ್, ಬಾಯ್ ಅಬ್ಬಿ ಈಗ. ಓಕೆ, ಟ್ರೈ ಮಲ್ಪೆ ಡೌಟ್ ತುಕ ಹೌದಾ? ಓಕೆ, ಬಾಯ್ ಬಾಯ್. ಅಲ್ಲ, ಬಾಕಿ ಅದ ಅಭಿ. ಓಕೆ, ಬಾಯ್ ಬಾಯ್. ಸರಿ ಕೊಡ್ತೀಯ, ನನ್ನ ಪಿದಾಡುವೆ. ನೆಕ್ಸ್ಟ್ ಬ್ಲಾಗ್ ದಿಕ್ಕ, ನೆಕ್ಸ್ಟ್ ವೀಡಿಯೋ, ನೆಕ್ಸ್ಟ್ ಹೊಸ ಹೊಸ ಒಂಜಿನ ವೀಡಿಯೋ ಬರ್ಪೆ. ಓಕೆ, ಬಾಯ್ ಬಾಯ್ ಅಂತಂದ್ರೆ ಬಾಯ್ ಬಾಯ್.